yane irene podipayere yane phone manthnna ende ಪುಡೈನೆ ಕೊಂಜಿಗೆ ತೆಚ್ಚ ಹೌದು ಪುಡೈನೆ ಕೋಡೆ ಪುಡತ್ತನೆ ಕೊಂಜಿಗೆ ತೆಚ್ಚ. ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂಚೊಲ್ಲರು ಮಾತಿರಲಿ ನಾನು ಹುಷಾರುಲ್ಲೆ. ಯಾನಿತ್ತೆ ಅಂಗನವಾಡಿಗೆ ಪೋದು ಕೆತ್ತಿ ಕೊರ್ರೆ ಬಾಕಿ ಇತ್ತನತೆ ಅಂಚ ಅವ್ರು ನೀನು ಕೆತ್ತಿ ಕೊರ್ದು ಬತ್ತೆ ಒಂಜಿ ಪುಡದಿತ್ತನೆ ನಾನು ಕೊರಿಯೆ. ನಾನು ಪುಡೈನೆಕ್ ಒಂಜಿ ಕೆತ್ತಿ ಎಕ್ಸ್ಟ್ರಾನೆ ಕೊರಿಯೆ. ಎಂಚ ಪುಡೈನೆ ನಾನು ಕೊಡೆದ ಬ್ಲಾಗ್ ಬಂದಿತ್ತೆ. ಕೊಡೆದ ಬ್ಲಾಗ್ ತೂದಿಜ ನನಗೆ ತೂಲೆ ಇಂಟ್ರೆಸ್ಟಿಂಗ್ ಇತ್ತನು ಕೊಡೆದ ಬ್ಲಾಗ್. ಅವು ಒಂಜಿ ಕಾಲಿಂಗ್ ಆ ಟೈಮ್ ಎಂಚ ಕಾಲ್ ಬರ್ತನು ನನ್ನ ಸಾಲ್ವ್ ಆತಿಜ ಆ ಮಿಸ್ಟ್ರಿ ಏರು ಕಾಲ್ ಮಂತೇರು ಎಂಚ ಕಾಲ್ ಬರ್ತನು ಗೊತ್ತೇ ಇಜ್ಜಿ. ಆ ವ್ಲಾಗ್ ತೂದಿ ಜನ ನಿಖಲ್ ತೂಲೆ ಇತ್ತೆ ಯಾನು ಗ್ರೋಸರಿ ಅಂಗಡಿ ಡೂಲ್ಲೆ ಪೊಪ್ಪ 10 ಗಂಟೆದ ಚಾ ಪರಿಯರು ಪೊಯ್ರು ಪೊಪ್ಪ ಬತ್ತೋಕೆ ನನ್ನ ಡ್ರೆಸ್ದ ಅಂಗಡಿಗೆ ಹೋಪಣೆ. ಸೊ ನನ್ನ ಡ್ರೆಸ್ದ ಅಂಗಡಿ ನಿಕ್ಲಿಗೆ ತಿಕ್ಕುವೆ ಬೈ. ಯಾನಿತ್ತೆ ನಾ ಡ್ರೆಸ್ದ ಅಂಗಡಿಗೆ ಬತ್ತೆ ಇತ್ತೆ ಗಂಟೆ 10 ಇತ್ತೆ ಅಂಗಡಿ ಓಪನ್ ಮಾಡ್ತೇನೆ 10 ಕರೀಂಡು ಅಂದೇನು ಒಂಜಿ ಪುಚ್ಚಿ ನೀರ ಬುಡ್ದು ಪೋತೀರಿ ಏರೊಂದು ಗೊತ್ತುಜಿ ನೆತ್ತೊಟ್ಟಿಗೆ ನಾನೊಂಜಿತ್ತಂಡಿಗೆ ಅವು ಗೊತ್ತುಜಿ ಹೆಂಗೆ ಕೊಡೆ ಪೋತಾನೊಂದು ಒಂದೊಂಜುಂಡು ಡೈಲಿ ಬೊಲ್ಪುಗೋರ ಬೈಯಾಡೋರ ಬೈಯಾನಗೋರ ಅಂಗಡಿಗೆ ಬರ್ಪುಂಡು ಬತ್ತದಾಗ ತಿಂಡಿ ಪಾಡುವೇನೆ ಎಂಕಲ್ನ ಗ್ರೋಸರಿ ಅಂಗಡಿಗೆ ಏನ ಪಿರ ಆವಡೆ ಬರೋದಿಪ್ಪುಂಡು ಇಲ್ಲಡೆ ಕೊನುಪ್ಪುಜಿ ಏನು ದೇಪಂಡ ನಿಕ್ಲೆ ಗೊತ್ತುಂಡು ಎಂಕ್ಲೇನಲ್ಲಿ ಇತ್ತನ ಪುಚ್ಚೆ ಪೂರ ಹೊರ ಸೈತೆ ಅಂಚ ಬೇಜಾರಪ್ಪುಂಡು ಪಿರ ಕೊನೊತ್ತು ನಿಕ್ಲದೈತನ ಅಂಡ ಅಂಚಂದು ಬರೋದಿಪ್ಪುಂಡತೆ ತಿಂಡಿ ಪಾಡುವೆ ಅಂಗಡಿ ಡೇಪುಂಡು ಬೊಲ್ಪುಗೋರ ಬರ್ಪುಂಡು ತಿಂಡಿ ಪಾಡಿ ಅಕ್ಕ ಪೋಪುಂಡು ಪಿರ ಅಮ್ಮ ಇಪ್ಪುನಾಗ ಬೈಯಾನಗೋರ ಬರ್ಪುಂಡು ಅಪ್ಪಗ ತುಕ್ಕುಡಿ ಪಾಡುವೆ ತಿಂದಿದ್ದು ಪೋಪುಂಡು ಅಂತ ಪೊರ್ತಾನಾಗ ಗುರ್ರಪಣೊಂದುಂಡು. ಯಾನಿತ್ತ ಮೂಲು ಅಡಿತದ ದೀಪ ಜತೆ ಅಡಿತದ ದೀಪೆ ಬುಕ್ಕ ನಿಕ್ಲೆಗೆ ತಿಕ್ಕುವೆ ಮಧ್ಯಾಹ್ನ ಅಡಿತದ ದೀಪ ದಾಂಡಿ ಯಾನಿಕಲ್ದ ಕೊಡೆ ಬಂದಿತ್ತತೆ CV ಅನ್ನ ಮನ್ಪೆ ಅಂದು CV ರೆಡಿ ಆತಿಂದು ತೋಜವೆ ದೇ ಇದು ದುಂಬುದ CVಯನ್ನ ನಾರ್ಮಲ್ ವಿಂಡೋಸ್ ಟೈಪ್ ಮಾಡ್ತಾನೆ CV ತೂಲೆ ಮಾರ್ಕ್ಸ್ ಮಾಡ್ಪೆ ನಿಕ್ಲೆಗೆ SSLC 82.40 PUC 87.67 BCom 78.35 ಇದು MBA ಅಪ್ಪ ಕಂಪ್ಲೀಟ್ ಆತಿಜಿ 65.47 ಲಾಸ್ಟ್ ಟೈಮ್ದು ಆ್ಯಡ್ ಮಾಡ್ಕೊಡತ್ತೆ. ಇದು ನಾರ್ಮಲ್ ರೆಸ್ಯೂಮೆ ಯಾನು ಹೊಸತ್ತೊಂಜಿ ರೆಸ್ಯೂಮ್ ಅಂತದೆ ಕೋಡೆ ವಿತ್ ದ ಹೆಲ್ಪ್ ಆಫ್ ಚಾಟ್ GPT ಐನ ಕೆಲಸ ಹಿಂಗೆ ಬೈಯಡ್ ಕಂಪ್ಲೀಟ್ ಆಪುಂಡು ಯಾನಿಕ್ಲೆ ತೋಜವೆ ಈ ಬ್ಲಾಗ್ದು ಎಂಡಿಗೆ ಅವು ಇಂಚೊಂಡು ಒಂದು ಕಂಪೇರ್ ಮಾಡ್ಕೊಳ್ಳಿ. ಇದು ನಾರ್ಮಲ್ ಆಗಿರ್ತದೆ ಅಲ್ಲ ಸ್ಪೆಷಲ್ ದಾಲಿಜ್ಜಿ ಅವು ಸೋಕಾತದೆ ಅವು ಐಕೊಂಜಿ ಫೋಟೋ ಆ್ಯಡ್ ಮಾಡ್ಪೇರುಂಡು ಅವು ಬುಕ್ ಆ್ಯಡ್ ಮಾಡ್ಪೇನೆ ಪಂಡ ಮೊಬೈಲ್ಗೆ ಐನ ಫೋಟೋ ಕಾಪಿ ಪಾಡೋಡು ಅವೆಂದ ಮೊಬೈಲ್ ಡಿಜ್ಜಿ ಪಾಸ್ಪೋರ್ಟ್ ಸೈಜ್ದ ಫೋಟೋ ಕಾಪಿ ಐನ ಪಾಡ್ದು ಬುಕ್ ಐಕೆ ಅಪ್ಡೇಟ್ ಮಾಡ್ತದೆ ಯಾನಿಕೆ ಬೈಯಡು ಪ್ರಿಂಟ್ ತೆತ್ತದು ತೋಜವೆ ನಾ CV ಎಂಚೊಂದು. ಸೊ ನಾನು ಇತ್ತೆ ಮಧ್ಯಾಹ್ನ ಮುಟ್ಟೆ ಇಂಕದಲ್ಲ ಕೆಲಸ ಇಜ್ಜಿ ಎಡಿಟಿಂಗ್ ಒಂತೆ ಮನ್ಪೇರುಂಡು ಎಡಿಟಿಂಗ್ ಮಂತದಿ ಯಾನಿಕ್ಲ ಗ್ರೋಸರಿ ಅಂಗಡಿಗೆ ಪೋಪನೆ ಅಲ್ಪೊಂತೆ ಕೆಲಸ ಇಪ್ಪುಂಡು ಅಂಚೆ ಮಜಂದೊಕ್ಕ ತಿಕ್ಕೊನಿಕ್ಲೆಗ್ ಬೈ. ಗಟ್ಟಿ ನಿದ್ರೆವಿ చెప్పు. ಮುಂಚಿದ ಬಿತ್ತಿ ಪುಣತೆ ಅವು ಬರ್ರದಲ್ಲಿ ಅಂಚ ಕ್ಲೀನ್ ಮಾಡ್ತಿತ್ತು ಅವು ಕ್ಲೀನ್ ಅಂತ ನಾವು ಐಕ್ ಪಾಡ್ತೀನಿ ನಾನೊಟ್ಟಿಗೆ ಪೂರ ಹೋಗಿ ಲೆಕ್ಕ ಪಾಡ್ದೆ ಎಂಪೋಡ ಮುಂಚಿ ಕ್ಲೀನ್ ಮಾಡ್ತೆ ಫುಲ್ ಕೈ ಮಾತ ಉರಿ ಉಂಡು ಕೈ ಸರಿ ತೆಕ್ಕು ನೋಡು ಇದನ್ನ ಮೋಣೆ ಮುಟ್ಟನ ಮೋಣೆ ಪೂರು ಉರಿ ಉಂಡು ವರಾಂಚ ಆತ ನಂಚೆಂಕೆ ಎಕ್ಸ್ಪೀರಿಯನ್ಸ್ ಆದು ಕೈ ತೆಕ್ಕೊಡುಂಡು ಯಾನಿತ ಇಲ್ಲಡೆ ಬತ್ತೆ ವನಸ್ ಮಂತಾರೆ ಕೋಡಿದ ಬ್ಲಾಗ್ ಕಮೆಂಟ್ ಬರ್ತಿತ್ತು ವಿಂಡೋ ಓಪನ್ ಇತ್ತು ನಂದು ಅಮ್ಮ ಕತ್ತಲೆಗೆ ಒಂದು ಮುರಣಿ ಫೋನ್ ಬರ್ತನಂತೆ ಕತ್ತಲೆಗೆ ಕಂಡಿ ಬಂದಿತ್ತು ಓಪನ್ ಇತ್ತಂಡ ವಿಂಡೋ ಕ್ಲೋಸ್ ಇತ್ತಂಡು ಬುಕ್ಕ ಪಿರುಂಜಿ ಕಮೆಂಟ್ ಆಯ್ತಾ ಅಂತ ತೆಗಲ್ತಿತ್ತಂತೆ ಇವಾಗ ಎಂಚ ಫೋನ್ ಬರ್ತದೆ ಯಾರು ಒತ್ತುದನೇ ಎದ್ದಿ ನಂಬರ್ ಒತ್ತುದು ಕಾಲ್ ಕೊಡ್ತಾನೆ ಎದ್ದಿ ರಾತ್ರಿ ಎಲ್ಲ ನಂಬರ್ ಒತ್ತು ಕಾಲ್ ಕೊಡ್ತು ತೀತಿಜಿ ಎಂಚ ಬರ್ತದೆ ಒಂಜಿ ಕಾಲ್ ಸೆಟ್ ಮಾಡ್ತದ ಸೆಟ್ಟಿಂಗ್ ಇದೆ ಅಂಚಿನ ಆಪ್ಷನ್ ಉಂಡು ನಂಗೆ ಗೊತ್ತೇ ಇಜ್ಜಿ ಪಿರಂಜಿದಾಯ್ತ ಅಂತ ಪಂಡ ಯಾನ್ ಪೋಡಿಪೇರೆ ಅಂಚ ಮಂತನೆ ದಿಪ್ಪನಲ್ಲೇ ಯಾನ್ ಇರೇನು ಪೋಡಿಪೇರೆ ಅದತ್ತು ಯಾನ್ ಇರೇನು ಪೋಡಿಪೇರೆ ಯಾನ್ ಫೋನ್ ಮಾಡ್ತಾನೆ ಎಂದೆ ಅಂದದಿ ಫೋನ್ ಅಂತ ನೆನಪುಂಡ ಮತ್ತೆ ಯಾನ್ ಇಲ್ಲ ಫೋನ್ ಹಿಡಿದು ಎಂಚ ಫೋನ್ ಮಾಡ್ತಾನೆ ಎನ್ನಿಗೆ
ಈರ್ನ ಫೋನ್ ಮುಳ್ಳ ಮುಳಿತ ಪೂರ ಕಂಡಿ ಮಾತು ಕಲ್ತಿರ್ತೇನೆ ಪಿರವು ಕುರುಬಾಕಲು ಬಂದಿತ್ತನಂತೆ ಅದೇನ ಬರ್ತದತ್ತು ಬೇರೆಂದ ಯಾನೆಂಚ ಉಳೈ ಬರ್ಪಣೆ ನಂಬರ್ಗೆ ಫೋನ್ ಮಾಡ್ತಾ ಈರ್ನ ಮೊಬೈಲ್ ಫೋನ್ ಪಿರವು ಕಲ್ತಿದ್ರು ಮಾತು ಕಲ್ತಿರ್ತಾನೆ ಅಂದು ರಾತ್ರಿ ಹತ್ತು ಕೊಡ್ತು ಪ್ರಿಯ ಗಂಡೆ ಅವಳ ಹತ್ತು ಅಂಚಾರ ಸಾಧ್ಯ ನಿಜ್ಜಿ ಯಾನು ಉಳೈ ಬರ್ತದ ಫೋನ್ ಅನ್ಕೊಂಡೆ ಸಾಧ್ಯ ನಿಜ್ಜಿ ಕಂಡಿ ಬಂದಿತ್ತಂದೆ ಪಿರವಡತಿ ಕಲ್ತಿರ್ತೇನೆ ಪಿರವಡಿ ಅಂದ್ರೆ ಅಡ್ರೆಸ್ ಆಗ್ತಿತ್ತು ಯಾನು ಉಳೈ ಬರೆಯಲ್ಲ ಸಾಧ್ಯ ನಿಜ್ಜಿ ಅಮ್ಮನ ಮೊಬೈಲ್ ಮೂಳೆ ಇತ್ತಂದು ಕಂಡಿಡೆ ಅವ್ ಎಂಚ ಅಂತ ಮಾಡ ಕುಲ್ಲೆ ಕುಲತ್ ಬಟನ್ ದ ಮಿಸ್ಟೇಕ್ ಬರ ಮಾತ್ರ ಆತನೆ ಎಂಚ ಬುಕ್ ಬಟನ್ ದ ಮಿಸ್ಟೇಕ್ ನಂದ ನನ್ನ ರಾವಡಿತ್ತನ ತೀತು ದಿನಟ್ಟು ಬಲಿ ಮೇಡಿಗೆ ಅಂತ ಗೊತ್ತಾವ್ಗೆ ಎಲ್ಲ ಕಮೆಂಟ್ ಬರ್ತಿಲ್ಲ ಅಂದಿ ಬಲಿ ಮೇಡ್ತುನ ಗೊತ್ತಾಪುಂಡಿಗೆ ಹೋಯ್ತು ಬರ್ತನೆ ಆ ವಿಡಿಯೋ ಪಾರ್ದಿತ್ತೈತೆ ಯಾಕೆ ಪಂಡೇದು ಬಲಿ ಮೇಡ್ತುನ ಗೊತ್ತಾಪುನು ಅಂದ ಅವು ಏರು ಆಯ್ತು ಮಾಡ್ನೆ ತೂಯಿನಾಕಿಲ್ಲ ಮೆಸೇಜ್ ಮೆಸೇಜ್ ಬೊಕ್ಕಡೆ ಅಂದಿ ಮೆಸೇಜ್ ಅನ್ಕೊಂಡಿ ಇದನ್ನ ಬಟನ್ ದ ಟೈರ್ ಸಾಧ್ಯತೆಗೆ ಎಂಚ ಬರ್ತನೆ ಈರೆ ನಿದ್ರೆಡಿ ಯಾರು ಒತ್ತಿ ಜೀಂದ್ ಬಿಡ್ಲಿ ಎಂಚಿನ ಸರ್ತಿ ಮೊಬೈಲ್ ಒತ್ತು ಬರಾತ್ರೆ ಅವತ್ತಂದ್ರೆ ರಿಂಗಾನ ಒಪ್ಪ ಮಂಡೆ ಅಪ್ಪ ವಾನ್ ರಿಂಗ್ ಆಪ್ನೆ ಅಂದ ಒಪ್ಪ ಮಣ್ಣೆ ಒಪ್ಪಡಿಗೆ ಏನು ಓಡ್ತಾರೆ ಅಪ್ಪ ಪಪ್ಪನ ಪಪ್ಪದ್ದಿ ಪಪ್ಪ ಹತ್ತಿಜೆ ಉಪ್ಪದ ಹೊತ್ತು ಬೇರೆ ಕಾಲ್ ಮುಂದು ರಿಂಗಾನ ಪಪ್ಪನೆ ಬಣ್ಣೆ ಅಪ್ಪ ವಾನ್ ರಿಂಗ್ ಆಪ್ನೆ ನಪ್ಪಗೆ ಹಿಂಗೆ ಕೆಚ್ಚರಿಗೆ ಏನಪ್ಪ ರಪ್ಪನೆ ಆಂಡಿ ಇಪ್ಪಡ್ ಎಂಚಿನ ಮಿಸ್ಟೇಕ್ ಆಗ್ತದ ಮಿಸ್ಟೇಕ್ ಹತ್ತಿಯವು ಕುಲ್ಲೇನೆ ಮೊಬೈಲ್ ಮಿಸ್ಟೇಕ್ ಕುಲ್ಲೆ ತುಪ್ಪದ್ರ ಯಾನನ್ನ ವನಸ್ ಮನ್ಪುಣೆ ಅಮ್ಮ ಬುಕ್ಕ ವಿಟ್ಲಾಗ ಪ್ಯಾರ್ ಉಂಟಾವೆ ಬ್ಯಾಂಕ್ಗೆ ಮೂಜಾರೆಕ್ ಪಿದಾಡ್ ತೆಪ್ಪುಲೆ ಅಂಗಡಿಗೆ ಮೂಜಾರೆಕ್ ಪೋಪನೆ ಎನ್ನ ವನಸ ಅಣ್ಣ ನಾನು ಅಂಗಡಿಗೆ ಪಿದಾಡ್ನೆ ಪಪ್ಪನ ವನಸ್ ಕಡಪಡೋಡತ್ತೆ ಅಂಚೆನ ಅಂಗಡಿಗೆ ಪಿದಾಡ್ನೆ ಐಕ ತುಂಬಿ ಒಂಜಿ ಕ್ಲಾರಿಫೈ ಮಂತ್ ಬಿಡ್ಪೆ ದೈತ ಅಂದ ಪಂಡ ಯಾನಮ್ಮನ ಪೊಡಿಪ್ಯಾರೆ ಆತನ ಪ್ರ್ಯಾಂಕ್ ಮನ್ಪೆರೆ ಅಂಚ ಮಂತದ ಅಂಚ ಮನ್ಪೆರೆ ಸಾಧ್ಯನೇ ಇಚ್ಚಿ ಬಿಕಾಸ್ ಯಾನಿನ್ನ ರೂಮ್ದೊಳ ಇತ್ತೆ ಕತ್ತಲ ಜೆತ್ತಿದಿತ್ತೆ ಅಮ್ಮ ಮೂಳಿತ್ತೇರಿ ಇಲ್ಲದೊಳ ಇತ್ತೇರಿ ಯಾನು ಉಳೈ ಬರೆಯಲು ಸಾಧ್ಯನೇ ಇಜ್ಜಿ ಡೋರ್ ಪೂರ ಕ್ಲೋಸ್ ಇತ್ತೇನೆ ಯಾನು ಎಂಚ ಉಳೈ ಬರ್ಪುಂಡೆ ಡೋರ್ ಓಪನ್ ಮಂತದ ಏರು ಚೆಪ್ಪುವೇರಿ ಇಲ್ಲದ ಬುಕೊಂಜಿದಾಯ್ತ ಅಂದ ಪಂಡ ವಿಂಡೋలో ಕ್ಲೋಸ್ ಇತ್ತಂಡು ಬುಕೊಂಜಿದಾಯ್ತ ಅಂದ ಪಂಡ ಕುಲೆತ್ ಪೊಕ್ಕಡೆಯನ್ನು ಪಣೊಂತನೆ ಕಾಮಿಡಿಗೆ ಕುಲೆ ಅಂದು ಅವು 99.99% ದಾಯ್ತ ಅಂದ ಪಂಡ ಮೊಬೈಲ್ದ ಆತನ ನೆಟ್ವರ್ಕ್ದ ಪ್ರಾಬ್ಲಮ್ ಅಂಚ ಕಂಟಿನ್ಯೂಸ್ಲಿ ಕಾಲ್ ಬರುದಿತ್ತನೆ ಬೆದ್ದಾಲ ಸಾಧ್ಯನೇ ಇಜ್ಜಿ ಒಂಜೊಲೆ ಮಂಚಡ್ ಮಿನಿ ಇತ್ತಂದ್ರೆ ಅಮ್ಮ ಒಂದು ತತ್ತದ ಮಿನಿ ಅಮ್ಮ ಅಂಚ ಒತ್ತದು ಪೋದಿಪ್ಪು ಮಂಚಡ್ಲ ಇಜ್ಜಂಡಿಗೆ ಮೊಬೈಲ್ ಕಂಡಿಡಿತ್ತಂಡಿಗೆ ಅಂಚ ಅವಲ ಪಾಸಿಬಲ್ ಆಗ್ತದೆ ಬುಕೊಂಜಿದಾಯ್ತ ಅಂದ ಪಂಡ ಎಂಕ್ಲ ಮ್ಯಾಗಿಯೋ ಫೋನ್ ಅಲ್ಲ ಪುಚ್ಚೆಲ್ಲ ಒತ್ತುದಿಪ್ಪೆಲ್ಲ ಸಾಧ್ಯ ಇಜ್ಜಿ ಕಂಟಿನ್ಯೂಸ್ಲಿ ಒಂಜಿ ಕಾಲ್ ಬರ್ತದ ಪುಚ್ಚೆ ಮಿನಿ ಪಂತೋಳು ಇದು ಕಂಟಿನ್ಯೂಸ್ಲಿ ಬರೋದಿತ್ತನತೆ ಅಂಚ ಪುಚ್ಚೆಲ್ಲ ಹತ್ತಂದು ಹಾಕೊಂಡು ಅವು 99.999% ನೆಟ್ವರ್ಕ್ದ ಅತನ ಮೊಬೈಲ್ದ ಮಿಸ್ಟೇಕ್ ಬೇದಾಲತ್ತು ನಾನೇನು ಅಂಗಡಿಗೆ ಪಿದಡ್ನೆ ಬುಕ್ಕನೆ ಈ ವ್ಲಾಗ್ನ ಬುಕ್ಕನೆ ಕಂಟಿನ್ಯೂ ಮಾಡ್ತು ಎಂಕ ವಿಟ್ಲಾಗ ಪ್ಯಾರ ಉಂಡು ದಾಯಗ ನಾನು ಬುಕ್ಕನೆ ಪಂಪೆ ಮೂಜಾರೆ ಅನಾಗ 5 ಗಂಟೆ ಒಂಜಾರೆ ಕರೀಡು ನಾನು ಅಂಗಡಿಗೆ ಪಿದಡ್ನೇನು ಬೈ ಸಿ ಯು ಲೇಟರ್ ಯಾನಿತ್ತ ವಿಟ್ಲಾಗ ಪಿದಡ್ನೆ ಪೋಯ್ ಬಲೆ ವಿಟ್ಲಾಡಿ ಕೆಲಸ ಉಂಟು ನಾನು ವಿಟ್ಲಾಡ ಆಂಡ ಬ್ಲಾಗ್ ಮಾಡ್ತು ಐಜಿಂದ ಇಲ್ಲಾಡಿ ಬರ್ತದೆ ಪಂಪೆ ಮಾತ ವಿಷಯ ನಿಕ್ಲೆ ಏನು ಸಿವಿಲ ತೋಜವೆನ್ ಪಂಪೇಟೆ ಅಮ್ಮ ಇಡೀ ಬರ್ಪುಜಿಂದ ಪಂಡೇರು ವಿಟ್ಲಾಗ್ ಎಲ್ಲೇ ಪೋಯಿಂದು ಅಂಚ ಅಮ್ಮ ಎಲ್ಲೇ ಬರ್ಪೇರಿಗೆ ಬ್ಯಾಂಕ್ ಹೋರ ಬಾರಿತ್ತಾನೆ ಅಮ್ಮನೊಟ್ಟಿಗೆ ಅವು ಎಲ್ಲಿಗೆ ಆಂಡಲೇಲೆ ಯಾನು ಹೊರಿಯ ಪೋಂದುಲ್ಲೆ ದಯನಿಂದ ಪನ್ನೆಂಡ ಒಜ್ಜವೇ ಆ ಸಿವಿದ ಡಾಕ್ಯುಮೆಂಟ್ ಉಂಡತೆ ಫೋಟೋ ಕಾಪಿ ಐನು ಮೊಬೈಲ್ಗೆ ಪಾಡುದು ಕೊಂಚಿ ಕೆಲಸದಾಯ್ತು ಅಂತ ಪನ್ನೆಂಡ ವಾಚ್ ಒಂಜಿ ರಿಪೇರಿಗೆ ಹೋದಿದ್ದ ಐದು ಬಿರಂಜಿ ಕೆಲಸದಾಯ್ತು ಅಂತ ಪನ್ನೆಂಡ ಮಾಮಿಗೆ ಆಲ್ಬಮ್ ಕೊಟ್ಟು ಮಾಮಿ ಆಲ್ಬಮ್ ಬೋರ್ಡ್ ಬಂದಿತ್ತಿರ್ತೀಯರೆ ಅಂಚ ಈ ಮುಜಿ ಕೆಲಸ ಕಂಪ್ಲೀಟ್ ಮಾಡ್ತದೆ ಯಾನು ಕತಿಗೆ ಬೈ ಯಾನು ವಿಟ್ಲಾಗ ಪೋದು ಬತ್ತೆ ಅಂದೇನು ರೆಸ್ಯೂಮು ಯಾನು ತೋಜವೆ ನಿಕ್ಲೆಗ್ ತುಂಬದ ರೆಸ್ಯೂಮದೊಂದು ಜಿಂಜ ಬೆಟರ್ ನಿಂಗೆ ಫೀಲ್ ಹಾಕೊಂಡು ತುಲೆ ನೀಟ್ ಅದುಂಡು ಫೋಟೋ ಪಾಡ್ದೆ ಫಸ್ಟ್ ಆಬ್ಜೆಕ್ಟ್ ಬುಕ್ ಕ್ವಾಲಿಫಿಕೇಶನ್ ಸ್ಕಿಲ್ ಬುಕ್ ಪ್ರಾಜೆಕ್ಟ್ ಪಾಡ್ದೆ ಮೆನ್ಷನ್ ಮಾಡ್ತದೆ ಏನು MBA ಪ್ರಾಜೆಕ್ಟ್ ಉಂಡತೆ ಐತ ಬಗ್ಗೆ ಡೀಟೇಲ್ ಅದು ಬರುತ್ತೆ ಬುಕ್ ಎಕ್ಸ್ಟ್ರಾ ಕರಿಕ್ಯುಲರ್ ಆಕ್ಟಿವಿಟಿ ಫಸ್ಟ್ ಏನು ಕಂಪ್ಯೂಟರ್ ಕೋರ್ಸ್ ಕಂಪ್ಲೀಟ್ ಮಾಡ್ತದೆ ಐನ್ ಪಾಡಿಯೆ ಬುಕ್ ಏನು ಡ್ರೆಸ್ದ ಶಾಪ್ದ ಬಗ್ಗೆ ಬರುತ್ತೆ founded and operated a thriving clothing boutique for 2 years, demonstrating entrepreneurial acumen, leadership and business management abilities. Book aina tirth extra curricular activities de ena MBA da bagge ena class pura mantondidate YouTube channel aina bagge barutte. Raitan Panda while pursuing MBA in correspondence, I initiated and managed a successful YouTube channel sincere effort focused on explaining MBA topic. I 10,000 above subscriber aina pura vishayala mention ಮಾಡ್ತಿದೆ. Book last
ಲ್ಯಾಂಗ್ವೇಜ್ ತುಳು ಕನ್ನಡ ಹಿಂದಿ ಇಂಗ್ಲೀಷ್ ಬುಕ್ಕ ಇಂಟ್ರೆಸ್ಟೆಡ್ ಡ್ಯಾನ್ಸ್ ಎಕ್ಸಸೈಸ್ ಆ್ಯಂಡ್ ಕಂಟೆಂಟ್ ಕ್ರಿಯೇಷನ್ ನಿಂಕ್ ಪರ್ಸ್ನಲ್ ಎಂಕ್ ಇಷ್ಟ ಅಂಡ್ ಈ ರೆಸ್ಯೂಮ್ ತುಲೆ ಫೋಟೋ ಪೂರ ಉಂಡೆನ್ನ ರಟ್ ಪೇಜ್ ಹಾಕಂಡು नहीं लाया मैंने गया ही नहीं नहीं गया जो है उसमें चाहिए तो बोल दो निकालो देखते हैं ಬೇಗ ಎಂಚ ಅಂತ ಪನ್ಪುಣಿಯಾನು ಸ್ಟಾಕ್ ಮುಗಿತೋದಿಲ್ಲ ಅಂತ ಏ ಲಡಿಕಿಯೋ ಅಂಕ ಅಂಚ ಒಂಜಿ ಕಸ್ಟಮರ್ ಬತ್ತಿರೆ ನಡುಟು ವಿಡಿಯೋ ಬ್ರೇಕ್ ಮಾಡ್ತಾರೆ ಮನ್ಪೊಡ ಅಂದೆ ನನ್ನ ಯಾನಿ ಬ್ಲಾಗ್ ನಿನಗೆ ಏನು ಮಾಡ್ವೆ ಎಲ್ಲೇ ಶನಿವಾರ ಅದೇ ಇನಿ ಶುಕ್ರವಾರ ಯಾನಿ ವಿಡಿಯೋನ ಶನಿವಾರ ಪಾಡ್ವೆ ನಿಕ್ಲು ಶನಿವಾರ ತಗೊಂಡಿಲ್ಲಾರು ಐ ಮೀನ್ ಪಡ್ಡ ಎಲ್ಲೇ ನಿಕ್ಲೆಗ್ ಐತಾರ ಬ್ಲಾಗ್ ಇದ್ದಿ ಡ್ಯಾನ್ಸ್ ದ ಶಾರ್ಟ್ ಪಾಡ್ವೇನೆ ಎಲ್ಲೇ ಬುಕ್ಕ ಸೋಮವಾರ ತಕ ಬ್ಲಾಗಿಂಗ್ ಸ್ಟಾರ್ಟ್ ಡೈಲಿ ಬ್ಲಾಗ್ 10 ಗಂಟೆಗೆ ಬುಲ್ಪುಗ್ ಬರ್ಕೊಂಡು ಮುಗೊಂಜಿದಾಯ್ತ ವಿಷಯ ಅಂದ್ ಪಂಡ ಸಬ್ಸ್ಕ್ರೈಬ್ ಮನ್ಪನ್ನಕ್ಲು ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪುಲಿ ಇಂಚಾನೆ ಯಾನಿ ಬ್ಲಾಗ್ ನಿಡೆಗೆ ಎಂಡ್ ಮಾಡ್ವೆ ಬ್ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿತ್ತಿಂದ ಲೈಕ್ ಮನ್ಪುಲಿ ಶೇರ್ ಮನ್ಪುಲಿ ಸಬ್ಸ್ಕ್ರೈಬ್ ಮನ್ಪುಲಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್